హనీమూన్ మొక్కల మొక్కలు హనీమూన్ బయలుదేరి ఎన్నట్టు చెప్పు మొక్కలు ಪಾಲಕ್ಕಾಡ್ ಹನಿಮೂನ್ ಹನಿಮೂನ್ ಫ್ಯಾಮಿಲಿ ಟ್ರಿಪ್. ಇದು ನಮ್ಮ ಕರ್ನಾಟಕದಲ್ಲಿ ಉಂಟಾ? ಕಮೆಂಟ್ ಮಾಡಿ ತಿಳಿಸಿ. ಎಂತ ಮಾಡ್ಲಿಕ್ಕೆ ಅಷ್ಟೇನು ಎಕ್ಸೈಟ್ಮೆಂಟ್ ಆತರ ಇಲ್ಲ, ಅಷ್ಟು ಭಯ ಏನ ಆಗಲ್ಲ. ಮದಿನಾಥ 10 ದಿನ ಪಿನಾತೆ ಮಾರೆ ಬೋಡ ನೋಡಿ ನಮ್ಮ ವಂದೇ ಭಾರತ್ ಎಕ್ಸ್ಪ್ರೆಸ್ ಇಲ್ಲಿದೆ ನೋಡಿ. ತೂಲೆ ಏತ್ ದೂರ ಬ್ಲಾಕ್ ಉಂಡು ತೂಲೆ. ಫ್ರೆಂಡ್ಸ್ ಎಂಕುಲು ಕ್ಯಾಲಿಕೇಟ್ ರೋಡ್ ಮುಟ್ಟದ ಏತ್ ಬ್ಲಾಕ್ ಉಂಡು ಪಂಡ ತೂಲೆ ಈರೆ ತೂಲೆ ಏತ್ ಬ್ಲಾಕ್ ಉಂಡು. ಅಡ್ಡೆ ಮುಟ್ಟ ಉಂಡು ಬ್ಲಾಕ್ ಏತ್ ದೂರ ಹಿಡ್ದು ಬ್ಲಾಕ್ ಪಂಡ ಒಂಜಿ 15 to 20 minutes ಅಂಡ್ ಮುಲ್ಪ ಬತ್ತದ ಐತೆ ಚೂರು ಮೂವ್ ಆವಂತುಂಡು. ಟರ್ಪಲ್ ಹಾಕೊಂಡು ಬರ್ಲಿಕ್ಕೆ ಆಗಿಲ್ಲ. ಅಲ್ಲ ಒಂದು ಗಾಡಿ ಎಲ್ಲ ಮಣ್ಣಾಗಿದೆ ಅಂತೆ, ನಾವು ತೊಳಿಬೇಕಂತೆ. ನಾನು ಹೇಳುದು ಟರ್ಪಲ್ ಹಾಕೊಂಡು ಬರ್ಬೇಕಿತ್ತು ಅಂತ. ಬನ್ನಿ ಎಲ್ಲರೂ ಉಡುಪಿ ಹೋಟೆಲ್ಗೆ ಹೋಗುವ. ಕೇರಳ ಪರೋಟ. ಮೇಡಮಿಗೆ ತಿನ್ನುವ ಗೌಚಿಯಲ್ಲಿ ವಿಡಿಯೋ ಮಾಡ್ಲಿಕ್ಕೆ ನೆನಪೇ ಇಲ್ಲ. ಒಬ್ರು ಬಂದಿದ್ದಾರಲ್ಲ ಅವರು ಮಾಡ್ತಾರೆ. ಹೌದು, ನಿನ್ನ ಕೆಲಸದವರು ಬಂದದ್ದು. ನಮ್ಮ ಡ್ರೈವರ್ ಮಾಡ್ತಾರೆ ವಿಡಿಯೋ. ಎಂತ ಬಂತು ನಿಂಗೆ ಇವರು ಡ್ರೈವರ್, ಯಾಕಂದ್ರೆ ಡ್ರೈವರ್ ರೆಡಿ ಆಗಿ ಮತ್ತೆ ಬಿಡೋದಿಲ್ಲ ಅಂತೇಳಿ ಬಂದ್ರೆ ಹೇಳ್ತಾರೆ. ಒಳ್ಳೆ ಉಡುಪಿ ಸ್ಟೈಲಿನ ದಹಿ ಮತ್ತೆ ಪರೋಟ. ಎಂಕಲ್ ಬತ್ತದು ಒಂಜಿ ರೂಮ್ ಅಲ್ತ ನಾಡ್ದು ಒಂಜಿ ರೂಮ್ ತಿಕ್ಕಂಡು ಬೊಕ್ಕಲ ಪಂಡ ಮಸ್ತ್ ನಾಡಿಯ ಸರ್ಚ್ ಮಲ್ತ ಮಸ್ತ್ ಅಲ್ಲ ಒಂಜಿ ರೂಮ್ ತಿಕ್ಕಂಡು ಎಂಕ್ಲೆ ಶೋಕುದ ಬೊಕ್ಕ ಮಾತೆಲ್ಲ ಎಂಕ್ಲು ಒಂಜೇ ರೂಮ್ ಉಡು ಸೆಟ್ ಆತ ಮೂಲು ಮೊಕ್ಕಲಿಗೆ ಬೇತೆ ರೂಮ್ ಮಲ್ದೊಲಿ ಮೊಕ್ಕಲು ಬೇತೆ ರೂಮ್ ಮಲ್ದಿಜೇರು ಅಕಲಿಗೆ ಎಂಕಲ್ನೊಟ್ಟಿಗೆ ಎಪ್ಪೊಡ್ಗೆ ಬೇತೆ ಉಪ್ಪರೆ ಬಲ್ಲಿಗೆ. ಸೊ ಪೋಲೆ ಒಟ್ಟುಗು 2 ಜನ ಒಲ್ಲ ಪೋಲೆ ಪಂಡ ನಿಕ್ಕಲ್ ಬಾರ್ಪಡ ಮಾತ್ರ ಪೋಯಿ ಪನಿಯರ್ ಅಂಚ ಯಾಂಕಲ್ ಪೂರ ಬೈದಿನಿ. ನಾಚಿಗೆ ಅಂದ್ ಪೂರೆಲ್ಲ ಎಂತ ಹೇಳುದು ಒಟ್ಟಿಗೆ ಹನಿಮೂನ್ ಮೊಗಲು ಹನಿಮೂನ್ ಬೈದಾರೆ ಎನ್ನಟ್ಟು చెప్పు ಮೊಗಲು ನಾಚಿಗೆ ಎಂಕ್ಲಿಗ ಮಜಾ ಬರ್ಪುಜ್ಜಿ ಮದುವೆ ಸತಿ ಪಂದೆ ಮಕ್ಕಳಿಗೆ ಯಾನ್ಲ ವಿನಿಶ್ಲ ಇಲ್ಲಡು ಕುಲ್ಲುವ ಆತನ ಎಂಕಲ್ ಬೇತ ಕಡೆ ಪೊಪ್ಪ ನಿಕ್ಕಲ್ ಬೇತ ಕಡೆಗೆ ಪೋಲೆ ಬಂದೆ ವಿಶು ಪಣಿಯೇ ನಿಕ್ಕಲ್ ಬರ್ಪರ್ ನಡ ಒಟ್ಟು ಪೋಯಿ ಇಜ್ಜಿ ನಡ ಒಡೆಯಲ ಪೋಪಿನ ಒಡ್ಚಿ ಮನಿ ಬಂದೆ ಕುಲ್ಲುಗ ಅಂದ. ಸೊ ಬೊಡ್ಚಿ ಪಾಪಕ್ಲು ಮದ್ಮೇತೆ ಪೊಸತ ಅಕಲೆ ದೇಗ ಮಲ್ಪುಂಡು ಬಂದು ಎಂಕಲ್ ಐತೆ ಬೈದ ಮೂಲ್ ರೂಮ್ ಉಡ್ಲ ಅಂಚೇನೆ ಅಕಲೆ ಬೇತೆ ರೂಮ್ ಮಲ್ದೊಲಿ ಬೇತೆ ರೂಮ್ ಮಲ್ದಿಜೆ ಎಂಕಲ್ನ ಒಟ್ಟಿಗೆ ಉಳ್ಳೇದ ಅಕಲ್ ಎಂಚಿನ ನೋಡತ್ತ ನಿಗಲ್ ಮದ್ಮೆ ಆತರ ಮಲ್ಪನಗಲ ಪಂಡೆ 2 ರೂಮ್ ಮಾಡ್ಬೋದಲ್ಲ ಅಂದ್ರೆ ಒಡ್ಚಿಗೆ 2 ರೂಮ್ ಒಡ್ಚಿಗೆ. ಸೊ ಒಟ್ಟು ಇಲ್ಲ ಮಾತೆಲ್ಲ ಒಟ್ಟಿಗೆ ಉಲ್ಲ 2 ರೂಮ್ ಮಲ್ತುಂಡ ಅವು ಈರು 2 ಜನ ಮುಲ್ಪ ಎಂಕುಲ್ 2 ಜನ ಅಲ್ಪ ಅಂಚ ಅವು ಪಾತೆರೆ ಇಜ್ಜಿ ಇದಾಲ ಇಜ್ಜಿ ಅಂಚ ಒಟ್ಟಿಗೆ ಇದ್ರೆ ಅಂತ ಹೇಳಿಕ್ಕೆ ಒಟ್ಟುಗಿಪ್ಪೊಲಿ ಅಂಚ ಒಟ್ಟುಗು ಪಾತೆರೊಂದು ಇಪ್ಪೊಲಿ ಬಂದ್ ಮತ್ತ ಐಡಿಯಾ ಎಂಕಲ್ ಇತ್ತೆ ಬತ್ತದ ರೂಮ್ ಮಲ್ತದು ಎಂಕಲ್ನ ಶವರ್ ಪುರಾಂಡ್ ಎಂಕಲ್ ಇತ್ತೆ ಒಂಚೂರು ದಾದಾಂಡ್ಲ ತಿಂದು ಬರ್ಕ ಬಂದ್ ಗಂಟೆ ಒಂಜಿ 7 ಮಾಂಡ್ ತೋಜುಡು ಎಂಕಲ್ ಒಂಚೂರು ತಿಂದು ಬರ್ಕ ಬಂದ್ ಪಿದಾಡ್ನಿ ನಿಕ್ಕಲ್ಲ ಬಲೆ ಎಂಕಲ್ ನೋಟು ಸ್ಟ್ರೀಟ್ ಲೇಸಂ ಪೊಪ್ಪ ಎಂಕಲ್ ನಿಕಲ್ನೆ ಬಲೆ ಪೋಯ್.
ಪನ್ನೀರ್ ಬುಜ್ಜಿ ದೋಸೆನಾ ಲಾಸ್ಟ್ ಬಟ್ ಅದೆಂತದ ಹೊಸ ಟೇಸ್ಟ್ ಚೆನ್ನಾಗಿರೋದಿದ್ರೆ ಚೆನ್ನಾಗಿರ್ಬೋದು. ಟ್ರೈ ಮಲ್ಪುಗ ಇದು ದಾದನ ಉಂಟು ಎಂಕುಲು ಟೇಸ್ಟ್ ಮಲ್ದಿಚ್ಚಿ ಇದೆ ಮುಟ್ಟ ತೂಕ ಒಂಜಿ ಹೊಸತ್ತೊಂಜಿ ಟ್ರೈ ಮಲ್ಪುಗ ಪಂಡ್ ಓವು ಪಂಡ್ಪುನ ವೆಜ್ ಎಗ್ ಬುರ್ಜಿ ದೋಸೆ. ಎಗ್ ಬುರ್ಜಿದಲ್ಲ ಇಜ್ಜಿ ಯಾವ್ದೇ ವೆಜ್ ಬುರ್ಜಿ ತೂಕ ಒಂದು ರಶ್ ಉಂಡು ಪಂಡ ಉಂಡತ್ತ ಏತ ಕ್ಯೂ ಉಂಟೋಡು. ಫೈನಲಿ ಎಂಕಲ್ನ ಆರ್ಡರ್ ಬತ್ತುಂಡು. ಏತ್ ಮಿಂಚ ಒಂಜಿ ವೆಯ್ಟ್ ಮಲ್ತ 3 ಗಂಟೆ ವೆಯ್ಟ್ ಮಲ್ತ್ ಒಂಜಿ ದೋಸೆ ಬತ್ತುಂಡು. ಎಂದ ಪೋವುಲ್ಲೆ ಎಂದ ನಿಕ್ಕ ಪೋವುಲ್ಲೆ ಉಲಾಯಿ ಉಲಗು ಪೋವಲ್ಲೆ ಯಬಾ ತಿನ್ಪುನ ಸ್ಟೈಲ್ ತುಲೆ ಅಂದ ನಮ್ಮ ಊರುಡು ತಿಕ್ಕುಜುಂದು ಊರುಡು ತಿಕ್ಕುಜಿ ಅಂದ್ರೆ ಅಂಚುಂಡು ಲೈಕುಂಡು. ಕೊಕೊನಟ್ ದ ಕ್ಯಾಂಡಿಗೆ ಆಯ್ ಬೊಕ್ಕ ನೆತ್ತ ಗುಜ್ಜದ ಕ್ಯಾಂಡಿಗೆ ನಮುಂದ ಕ್ಯಾಂಡಿ ಇತ್ತು ನಮ್ಮ ಹೋಗಿತ್ತನ್ನಿ ಒಂದು ಪೈನಾಪಲ್ ನೆಟ್ಟ ವಿಷಯದ ಗೊತ್ತಂಡೆ ನೆತ್ತ ಉಲಾಯ್ಡ್ ಇಂಚ ತಿನ್ನಕ ನೆತ್ತ ಉಲಾಯ್ಡ್ ಇರ್ನ ಪೈನಾಪಲ್ ಎಲ್ಲೆಲ್ಲ ಪೀಸು ನನ್ನ ರೂಮ್ ಪೋದು ಚೋಚ ಎಲ್ಲ ಸುರು ತಿರ್ಗಾರ ಫುಲ್ ಟಯರ್ಡ್ ಅಂಡ್ ಬತ್ತದ ಕೈದಿ ನಾನೆ ಬೊಕ್ಕ ಇತ್ತೆ 2 ಗಂಟೆಗೆ ಲಕ್ಕದು ವರಸ್ ಮಲ್ದು ಇತ್ತೆ ಪಿರ ಕೋರೆ ಉಂಡು ರೂಮಗು ಬೊಕ್ಕ ನನ್ನ ಎಲ್ಲೆ ಫುಲ್ ತಿರ್ಗಾಡ್ರೆ. ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ಇನ್ನಿ ಎಂಕಲ್ನ ಸೆಕೆಂಡ್ ಡೇ ತಾ ವ್ಲಾಗ್ ಅದೇ ಸೆಕೆಂಡ್ ಡೇ ತಾ ವ್ಲಾಗ್ ಇತ್ತಾತೆ ಮೀದು ಫ್ರೆಶ್ ಅಪ್ ಆದಿತ್ತೆ ಪಿದಾಡಿ ಅಂಕಲ್ ಬೇಗ ಪೋಡ್ ಬಂದಿತ್ತಂಡು ಲಕ್ಕನಗ ಬರುವಂತೆ ಲೇಟ್ ಅಂಡ್ ಪೋಡದ ಟಯರ್ಡ್ನೆಸ್ ಸೊ ಇತ್ತೆ ನಮ್ಮ ಪಿದಾಡ್ದ ಅಂಚಂಡ ಇತ್ತೆ ಒಲ್ಪ ಪೋಯಿಂದು ಪಿದಾಯಿ ಪೋತುಕ ಡಿಸೈಡ್ ಮಾಡ್ತಿಜ್ಜಿ ಒಲ್ಪ ಪೋಯಿ ಇಂಟರ್ನೆಟ್ ಇಜ್ಜಿ ಚೆಕ್ ಮಲ್ತುಕ ಬಂದು ನಮ್ಮ ಪಿದಾಯಿ ಪೋದು ತೂಕ ಒಲ್ಪ ಪೋಯಿ ಬಂದು ಪಿದಾಡಿ ಕಾಯ್ತೆ ಅಲ್ಲಿ ನೋಡ ಅಬ್ಬೋ ಒಬ್ಬರಿಗೆ ಆಶ್ಚರ್ಯ ಆಗ್ತಾ ಉಂಟು ನೋಡಿ. ಚಳಿ ಅಲ್ಪ ಇತ್ತು. ಎಂಕುಲು ಕಾಫಿ ಪರ್ರೆ ಬೈದ ಆಕ್ಚುಲಿ ಎಂಕುಲು ಮಲಪುಳ ಡ್ಯಾಮ್ಗ್ ಬತ್ತ ಎಂಕುಲು. ಸೊ ಮಲಪುಳ ಡ್ಯಾಮ್ ಇದಕ್ಕಿಂತ ಹೊರಗೆ ಮಲಪುಳ ಡ್ಯಾಮ್ ಪಿದ್ದಾಯಿ ಒಂಜಿ ಟೀ ಸ್ಟಾಲ್ ಇತ್ತಂಡು ಒಂಜಿ ಇತ್ತು ಸುಮಾರುಂಡು. ಐತೆ ಎಂಕುಲು ಕಾಫಿ ಪರ್ಕ ಪಂದು ಬೈದ. ಎಂಕ್ಲೆಗ್ ಕಾಫಿ ಆಡ್ತುಲೆ ಕಾರ್ನರ್ ತಿನ್ನೊಂತುಲೆ ಮೋಸ ಡ್ರೈವಿಂಗ್ ಮಾಡ್ತೀನಿ ಸಂಬಳ ಅಯ್ಯಗ ಕಾಫಿ ಪ್ಲಸ್ ಜ್ಯೂಸ್ ವಿಶ್ವನ ಸೈಡ್ ಹಿಡ್ಕುಲ್ಲಾಗ ಅದೇ ಗೊತ್ತಿಲ್ಲ ಆಯಾಗ ಎಕ್ಸ್ಟ್ರಾ ಬೇಕು ಕೊಡೋದು ಯಾನೇ ಡ್ರೈವಿಂಗ್ ಮಲ್ಪೆ ಅಲ್ಲೇ ಕಾಫಿ KSRTC ಬಸ್ ಇಲ್ಲ ಬೋರ್ಡ್
ನಮ್ಮ ಕೈ ಕಾಲು ಸರಿಯಾದ ಜಾಗ ಉಂಟು ಓಡ ಮಕ್ಕಳು ಡ್ರೈವಿಂಗ್ ಮಾಡಿ ಅಂದ ನೀವು ಕಂಡು. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಪಾಲಕ್ಕಾಡ್. ಹನಿಮೂನ್ ವೆಲ್ಕಮ್ ಟು ಪಾಲಕ್ಕಾಡ್ ಹನಿಮೂನ್ ಆಗ್ತದೆ ಫ್ಯಾಮಿಲಿ ಟ್ರಿಪ್, ಫ್ಯಾಮಿಲಿ ಟೂರ್. ಫ್ಯಾಮಿಲಿ ಟೂರ್ ಪಾಲಕ್ಕಾಡ್ ಒಲ್ಪ ಬೈದ ಪಾಲಕ್ಕಾಡ್ ಮಲಪ್ಪುಜ ಅತ್ತು ಮಲಪ್ಪುಳ ಡ್ಯಾಮ್ ಪ್ಲಸ್ ಇಪ್ಪ ಗಾರ್ಡನ್ ಎಲ್ಲ ಒಟ್ಟುಗುಂಡುಗೆ ಸೊ ಇಂಕುಲು ತೂಯಿಜ್ಜಿ ಅಂದ್ ತೂತುಚಿ ಪಂಡ ನಮ್ಮ ಐಸ್ ಕ್ರೀಮ್ ತಿನ್ನೊಂದಿತ್ತ ಪೋಯ್ ಬಲ್ಲ ಆಯ್ತಾ ತೂಕ. ಓ ಅಲ್ಪ ಡ್ಯಾಮ್ ರೋಪ್ ಎಲ್ಲ ಉಂಡು. పోయా ರೋಪೆ ವಿನಿಶ್ ದಾನಿ ಕುಲ್ದೀನಿ ಏನ ವಿನಿಶ್ ಕೂತದ್ದು ಸುಸ್ತಾನಿಗೆ ಸುಸ್ತಾದ ಎಂಕುಲ್ ಗಾರ್ಡನ್ ಬತ್ತ ಗಾರ್ಡನ್ ನಡಿ ಸುಸ್ತಾದ ಒಂಚೂರು ಕುದೋನಿ ಯಾನ್ ಕುದೋಂದ್ ಅಂಚಿ ಲೆಫ್ಟ್ ಸೈಡ್ ಇಂಚ ತೂಪೆ ಅವ್ರಿಗೆ ಮೈ ತೊಂದಲ್ದು ಹಿಂದೆ ಏನ ಅಂದವು ಅತ ಈರು ನಾನತ್ತು ಅವು ಪಡಿಕೆ ಅತ್ತ ಅವು ಕೊಡಪಾನದಲ್ಲಿ ನೀರ್ ಹಾಕುದು ಪಡಿಕೆ ಮತ್ತೆ ಅಲ್ಪ ತೂಲೆ ಮಲ್ಲ ಫಿಶ್ ಅಕ್ವೇರಿಯಂ ಮೂಲೆನಾ ಇಪ್ಪುನು ಅಕ್ವೇರಿಯಂ ಕಾಂಪ್ಲೆಕ್ಸ್ ಫಿಶ್ ಅಕ್ವೇರಿಯಂ పోయా ಕಾತರ್ಲೆ ಎಂಕುಲು ಒಂಜಿ ಪೊಸತ್ತು ಒಂಜಿ ತುಯ್ಯ ಮೂರು ಬತ್ತದ ಈ ಅವು ದಾದ ಪಂಡ ಎಂಕಲ್ ನಮ್ಮ ಕರ್ನಾಟಕಡ್ಲ ಉಪ್ಪರೆ ಪಾಪು ಅತ್ತು ಉಪ್ಪಂದು ಇಪ್ಪರೆಲ್ಲ ಇಯ್ಯಾವು ಸೊ ಏರ್ಲ ಇಂಚಿನವೆನ್ ತೂದಿತ್ತಂಡ ಒಂಜಿ ಕಮೆಂಟ್ ಮಲ್ಪಲೆ ಅವು ಮಿತ್ತು ತಪ್ಪವು ಏನ ಉಂಡು ತುಲೆ ಲೈನಡ ಪೂಪಿನಲ್ಲಿ ಓಲು ಎನ್ನ ಮಂಡಿನೇ ತೋಜೊಂದುಂಡ ಇರ್ನ ಬ್ಯಾಕ್ ಅವೇ ಆಗುತ್ತೆ. ಓ ಮೂನುಂಡ ಒಂದು ಇದು ನಮ್ಮ ಕರ್ನಾಟಕದಲ್ಲಿ ಉಂಟಾ ಕಮೆಂಟ್ ಮಾಡಿ ತಿಳಿಸಿ. ಇಲ್ಲ ನಂಗೆ ಡೌಟ್ ಇಲ್ಲ ಯಾಕೆಂದ್ರೆ ಕೆಲವೊಂದು ಕೆಲವೊಂದು ಇಲ್ಲ, ಕೆಲವೊಂದು ಕರ್ನಾಟಕದಲ್ಲಿ ಉಂಟು, ಕರ್ನಾಟಕದಲ್ಲಿ ಕೆಲವೊಂದಿಲ್ಲ, ಕೆಲವೊಂದು ಇಲ್ಲಿ ಉಂಟು. ಆದ್ರೆ ನಾವು ನೋಡ್ಲಿಲ್ಲ ಉಂಟಾ ಇಲ್ಲ. ಹೌದು, ಅದೇ ಇದ್ರೆ ನೀವು ಕಮೆಂಟ್ ಮಾಡಿ. ಅಲ್ಲ ಚಂದ ಆಗ್ಬೋದಲ್ಲ ಕುತ್ಕೊಂಡಲ್ಲಿ ಇಲ್ಲಿ ಚಂದ ಆಗ್ತದೆ ನೋಡಿ. ಬರ್ತಾ ಇದ್ದಾರೆ ಜನ, ಬರ್ತಿದ್ದಾರೆ, ಅದ್ರಲ್ಲಿ ಇದ್ದಾರೆ ಕೆಲವರೆಲ್ಲ. ಕೇಳ ಅವ್ರ ಹತ್ರ ಎಷ್ಟು ಕೇಳು ರೇಟ್, ಇನ್ನು ಪುನಃ ಅಲ್ಲಿ ತನಕ ಹೋಗಿ ಕೇಳಿ ಹಿಂದೆ ಬರೋದಕ್ಕೆ. ಇಲ್ಲಿ ನಮ್ಮದು ಹೊಸತ್ತಾಗಿ ಲಾಂಚ್ ಆಗಿದೆ ಅಲ್ವಾ, ವಂದೇ ಭಾರತ್ ಎಕ್ಸ್ಪ್ರೆಸ್. ಎಷ್ಟು ಜನರು ನೋಡಿದ್ದೀರಿ ವಂದೇ ಭಾರತ್ ಎಕ್ಸ್ಪ್ರೆಸ್ ಅನ್ನು? ವೈಶು ನೀನ್ ನೋಡಿದ್ಯಾ? ಎಲ್ಲರೂ ನೋಡಿದ್ದಾರೆ. ನೀನ್ ನೋಡಿದ್ಯಾ? ಮತ್ತೆ ಸುಳ್ಳು ಹೇಳುದು, ನೀನ್ ನೋಡಿಲ್ಲ? ನೋಡಿಲ್ಲ ನೀನು? ನೋಡಿದ್ದೇನೆ. ಇವರೆಲ್ಲ ಯಾರು ನೋಡಿಲ್ಲ. ಅದಕ್ಕೆ ಇವತ್ತು ನಾನು ಇಲ್ಲಿ ಪಾಲಕ್ಕಾಡಲ್ಲಿ ಇದ್ದೇನೆ ಅಲ್ವಾ, ಅದಕ್ಕೆ ನಾನು ಇಲ್ಲಿಗೆ ಅಂತ ತರ್ತಿದ್ದೆ. ನೋಡಿ ನಮ್ಮ ವಂದೇ ಭಾರತ್ ಎಕ್ಸ್ಪ್ರೆಸ್ ಇಲ್ಲಿದೆ ನೋಡಿ. ಬಾಯ್ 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 ಬಾಯ್. ಇಲ್ಲಿ 2 ಬೋಗಿ ಅದರದ್ದು ಮಿಸ್ ಆಗಿದೆ, ಅದೀಗ ಜಾಯಿಂಟ್ ಮಾಡ್ತಾರೆ ಅನ್ಸುತ್ತೆ. ಅದೇ ಇಂಜಿನ್ ಬರ್ತದೆ ಈಗ ಜಾಯಿಂಟ್ ಆಗಿ. ಮತ್ತೆ 2 ಬೋಗಿ ಅಲ್ಲಿ ಉಂಟು, ಮತ್ತೆ 2 ಬೋಗಿ ಇಲ್ಲಿ ಉಂಟು. ಹಳ್ಳ ತಪ್ಪಿ ಬಿದ್ದಿದೆ ಇಲ್ಲಿ, ಬೋಗಿ ಹಳಿ ತಪ್ಪಿ ಬಿದ್ದಿದೆ. ಅದನ್ನ ಜಾಯಿಂಟ್ ಮಾಡ್ಬೇಕಿನ್ನು, ಅದಕ್ಕೆ ದಾರಿ ಮಿಸ್ ಆಗಿದಂತೆ.
ವಂದೇ ಭಾರತ್ ಎಕ್ಸ್ಪ್ರೆಸ್ ಮೋದಿ ಅವರು ಲಾಂಚ್ ಮಾಡಿದ್ದು, ಈ ಭಾರತ್ ಎಕ್ಸ್ಪ್ರೆಸ್ ವಿಶ್ವ ಹೌದು ನನ್ನದು ಅದು ಹೊಸತ್ತು. ಅದೇ ಸಾಲ ಮಾಡಿ ನಾನು ಮತ್ತೆ ವಿಜಯ್ ಮಲ್ಯ ಒಟ್ಟಿಗೆ ಸಾಲ ಮಾಡಿದ್ದು. ಅವರು ಊರು ಬಿಟ್ಟು ಹೋದ್ರು, ನಾನು ಇದ್ದೇನೆ ಊರಲ್ಲಿ ಸಾಲ ಕಟ್ಕೊಂಡು. ಎಂತೆಲ್ಲ ಫುಲ್ ಲಾಸ್. ಟ್ರೈನ್ ಲಾಂಚ್ ಮಾಡಿ എങ്ങനെ എന്ത് ഇല്ല ഉളുക് ഇല്ല ഉളുക് ബോർ എങ്ങനെ ബോർ മലയാളി ಗೊತ್ತಿಲ್ಲೇ ഇങ്ങടെ കാര്യം ലവേഴ്സ് ആര് ബരബേണ്ട ഇവിടെ ആരും വരവേണ്ട ഒന്നും ഇല്ലേ ಲವರ್ಸಿಗೆ ವೆಂಕಟ. ಅದಲ್ಲಿ ಕುಲುಕಿ ಶರ್ಬತ್ ಉಂಟು, ಬೇಕಾ ನಿಮ್ಮಲ್ಲಿ? ಅಮ್ಮಯ್ಯ ನಮಸ್ಕಾರ. ಬಲ ಲಾಸ್ಟ್ ಟೈಮ್ ನಿಮ್ಮ ಸುರತ್ ಕಾಲ ಕುಲ್ಕಿ ಶರ್ಬತ್ ತೂತ ಅಕುಲ್ ಕುಲ್ಕುದಾಯ್ತಲ್ಲ ಪಾರ್ದು ಕೊರೋನಾ ಮುಟ ಮಾತ್ರ ಆಯ್ತು ಗ್ಯಾಸ್ ಬಕದಾಲಿ ನೀರೇ ಅವು. ಅತ್ತೆ ನಿಂಕೆ ನಾವು ಕುಲ್ಕಿ ಶರ್ಬತ್ ನೆಂಕೆ ನಾವು ಮುಲ್ಕಿ ಶರ್ಬತ್ ಅಂದ ಅಡಕ್ಲ ಬತ್ತ ಇಂಕುಲು ಒಂದು ರೋಪ್ ವೇಡ್ ಫುಲ್ಲರೆ ಟಿಕೆಟ್ ಒಂದು ಜನಕ್ಕೆ 214 ಉಂಡು. ಅದ 142 ಜನ ಇದ್ದೇವೆ. 294 4 ಜನಕ್ಕೆ 284. ಹೊಸ ಎಕ್ಸ್ಪೀರಿಯನ್ಸ್ ಇದೆ ಮುಟ್ಟ ಐಟ್ ಫುಲ್ ಒಂದಿಚ್ಚಿ ತೂಕ ಎಂಚ ಹಾಕೊಂಡು ಕಂಡು ತೂಕ ಅಲ್ಪನ ಬೈ ಬರ್ ನಾನು ಎಂತ ಮಾಡ್ಲಿಕ್ಕೆ ಅಷ್ಟೇನು ಎಕ್ಸೈಟ್ಮೆಂಟ್ ಆತರ ಇಲ್ಲ, ಅಷ್ಟು ಭಯ ಏನ ಆಗಲ್ಲ. ಇದು ಲಾಕ್ ಎಂತ ಇಲ್ಲ ಅಲ್ಲ? ಅಯ್ಯೋ ಕೊಜ್ಜ ಬಾರಲಿಕ್ಕೆ ಲಾಕ್ ಇಜ್ಜಿ ಗೀಕಿಜ್ಜಿ ದಾಲೆಜ್ಜಿ ಪಟ್ಟ ಇಂಚ ಬರಂದಿಪ್ಪನಾಗ ಕುಲ್ಲರೆ ಬಂಡೆ ದಟ್ಟೋ ನೇಬಾಡಿ ರಾತ್ರಿ ಪಟ್ಟನ್ನು ಕುಲ್ಲು ಪಟ್ಟನ ಇರಿಕ್ಕು ಅಂತ ಹೇಳಿದ್ರು. 10 ದಿನ ಆಪಿನಾತೆ ಮಾರೆ ಬೋಡ ವಿನಿಶೋಲ್ದೆ ಅಮ್ಮಲ ತೂಲೆ നല്ല കഷ്ടി എടുക്കും. ഹായ് എന്ത് താളെജ്ജി ಐಟತ್ ಎಂಕುಲು ಐಟ್ ಎಂಕಲ್ಲ ಕಾರಾಪುಜ ಫ್ಯಾಂಟಸಿ ಪಾರ್ಕ್ ದ ಜಿಪ್ ಲೈನ್ ಟಾಪ್ ಒಬ್ಬ ಲಾಂಗೆಸ್ಟ್ ಜಿಪ್ ಲೈನ್ ಅವು ಜಿಪ್ ಲೈನ್ ಇನ್ ಸೌತ್ ಐಟ್ ಮೋಲ್ ಒಡೆ ಮುಟ ಬಂಡ ಮೋಲ್ ಪರ್ಕೆಲ್ಲ ಹೋಯ್ದು ಲೈಟ್ ಆತ್ ಒಂಜಿ ತೂತೇರೆ ವಿಡಿಯೋ ಒಟ್ಟು ಅಂದ್ರೆ ಈ ಅದೇ ಕಲ್ಕೊಂಬೈದು ಅಂಚದಾಲ ಇಜ್ಜಿ ಆತ ಪೋಡಿಗೆ ಆಪುಚ್ಚಿ ಒಂದು ವ್ಯೂ ತೂಲೆ ಗಾರ್ಡನ್ ವ್ಯೂ. ಈಗ ನಾವು ಒಂದು ಮಲಂಪುಳ ಡ್ಯಾಮ್ಗೆ ಒಂದು ಎಂಕುಲ್ ಪೋಯಿಜ ದಯಪಂಡ ಎಂಕುಲು ಮಲಪುಳ ಫಸ್ಟ್ ಗಾರ್ಡನ್ ಗಾರ್ಡನ್ ಕಿಲ್ ಡಿಮ್ಮ ದಾಲೆಜ್ ಗಾರ್ಡನ್ ತೂಲೆ ಇಂಚ ಉಂಟು ಗಾರ್ಡನ್ ಆತ ದಾಲ ಇಜ್ಜಿ ಐಟ್ ಕಮ್ಯುನಿಸ್ಟ್ ಗಿಡನೇ ಎಪ್ಪುನ್ ಬೋಡಿತೆ ಒಂಜಿ ಗಿಡ ಇಜ್ಜಿ ಏರ್ಲ ಇಲ್ಲಾಗ ಪುಸತ್ ಗಿಡ ಪಾಡ್ರೆ ಬೋಡಾದ ಗಾರ್ಡನ್ ಪೂರ ತುವರೆ ಬತ್ತಿತ್ತಾಡ ವೇಸ್ಟ್ ಒಂದು ಸ್ಟಾಪ್ ಅಂಡ್
ಅಂಚನೆ ಚೂರು ಸ್ಟಾಪ್ ಅದು ನನ್ನ ಪುನಃ ಸ್ಟಾರ್ಟ್ ಆಗ ಹೊರನೆ ಬುಸ್ಕ ಬಲ್ಪೇನ ಅಂದ್ ಮಾರೆ ಅಲ್ಲಿ ಕಟ್ತದೆ ಅಲ್ಪ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಎಲ್ಲ ಉಂಟು ಇಂಚಿ ಸೈಡ್ ಎಲ್ಲ ಉಂಟು ಅಂಚಿ ಸೈಡ್ ಎಲ್ಲ ಉಂಟು ಓ ತಿರ್ತು ನೀರು ತಿರ್ತು ವಾವ್ ಅಲ್ಪ ವಾಟರ್ ಫಾಲ್ ಉಂಟು ಅವು ನ್ಯಾಚುರಲ್ ಆದ ತೋಜೊಂದಿಜ್ಜಿ ಅವು ಮ್ಯಾನ್ ಮೇಡ್ ಆದಿತ್ತು ಮ್ಯಾನ್ ಮೇಡ್ ಅಂದ್ ವೈಶುನ ಪಪ್ಪ ಪಪ್ಪಲ ಎನ್ನ ಪಪ್ಪಲ ಬರ್ತದ ಮಲ್ದಿ ಒಂದು ನ್ಯಾಚುರಲ್ ಆದ ಆತಿನ ಅಷ್ಟು ಓ ಮಸ್ತ್ ಲಾಯ್ಕ್ ಉಂಟು ಎಡ್ಡೆ ಉಂಟು ಆಂಡ ಗಲೀಜ್ ಉಂಟು ಅಂಚೆನೆ ಅಂತ ಪೂರೆಲ್ಲ ಗಲೀಜ್ ಪಿದಾಯಿ ಬೈದ ಬಾರಿ ಎಡ್ಡೆ ಇತ್ತಂಡು ರೋಪ್ದೆ ರೀಸನೇಬಲ್ ಪ್ರೈಸ್ ಅಂಕಲಿಗೆ 4 ಜನಕ್ಕಾಗಿ ₹300 300 70 140 ಪಂಡೆ 270 ₹300 ನೆಕ್ಸ್ಟ್ ಅಲ್ಪ ಪೋಯಿ ನೆಕ್ಸ್ಟ್ ನಮ್ಮ ಪೋಯಿ ಅಲ್ಪ ಒಡಿಗ ತೂಕ